ಐಡಿಯಾಸ್ ಅಕಳ್ಳ ಬನ್ಲೆ ನಿಖಲ್ನ ಐಡಿಯಾಸ್ ರಿಯಾಲಿಟಿ ಕನಪು ನಂಚಿನ ಬೇಲೆನೆ ಅಗಲ್ ಮನ್ಪುಯರ್. ನಮಸ್ಕಾರ ಮಾತ್ರಿಗ್ಲ ಯಾನಿಗ್ಲ ಮುಖ ತಗೊಂಡು ಪೇಜಸ್ ತಗೋತಾರೆ ಏನ್ ಅಲ್ಕೊಂಡು ದಾದ ಓದೊಂತೀನಿ ಗೊತ್ತಾ ಮ್ಯಾಗಝಿನ್ ಓದೊಂತ ಮ್ಯಾಗಝಿನ್ ಓದೊಂದಿನ ತೂ ಅಂತೀನಿ ಫೋಟೋ ಮ್ಯಾಗಝಿನ್. ಎಸ್ ಯು ಹರ್ಡ್ ಮಿ ರೈಟ್. ಏನ ಕೈಟುಂಡು ಫೋಟೋ ಮ್ಯಾಗಝಿನ್ ಅಂಚನೆ ಪಾಲರೈಡ್ ಬುಕ್ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದಂದ್ರೆ ಟಾಪಿಕ್. ಎಸ್ ಕಾಳಿ ಪನ್ಪುನ್ ಮಾತಾಡ್ತು ನಿಕ್ಲಿಗೆ ಎಕ್ಸ್ಪ್ಲೇನ್ ಮನ್ಪೋಯಾನೆ ಫಸ್ಟ್ ಏನಿಕ್ಲಿಗೆ ಮ್ಯಾಗಝಿನ್ ಬಗ್ಗೆ ತೋರಿಸ್ಪಾವೆ. ಸೊ ದಿಸ್ ಇಸ್ ಅ ಫೋಟೋ ಮ್ಯಾಗಝಿನ್. ಎಂಕಂತೂ ಮಸ್ತ್ ಇಷ್ಟ ಆಯ್ತು ನೆಟ್ಟಿನ ಫೋಟೋಸ್ ನಿಕ್ಲಿಗೆ ತೋರಿಸ್ಬಾರ್ದು. तेरी मुस्कान ने दिल चुरा लिया तेरी आँखों. So this is a photo magazine. ನಮ್ಮ ಮಕ್ಳಿಗೆ ದಾದಾಂಡ ಒಂದು ಸ್ಪೆಷಲ್ ಗಿಫ್ಟ್ ಕೊಡು ಪಂಪನ ಒಂದು ಇಂಟೆನ್ಷನ್ ಇತ್ತಂಡ ದಿಸ್ ಇಸ್ ಅ ಬೆಸ್ಟ್ ಆಪ್ಷನ್ ಪಂಪನಲ್ಲಿ ಮಸ್ತ್ ಎಡ್ಡೆ ಉಂಡು ನಮ್ಮ ಫ್ರೇಮ್ಸ್ ಮಾತ ಕೊಲ್ಪ ಕೆಲವರು ಹಾಡ ಪುಂತಿತ್ತು ಬೂರುನ್ ಪುಡ ಉಂಡು ಪಂಪ ಪಂಪ ಒಂದು ದಾಲ್ ಆಗುಜಿ ಬುಕ್ ಆಕ್ಚುಲಿ ನಿಂತು ತೋಳಿ ಏತ್ ಕ್ಲೀನ್ ಅಂಡ್ ನೀಟ್ ಫಿನಿಶಿಂಗ್ ವರ್ಕ್ ಉಂಡು ಪಂದಂದು ಈ ಡಿಜಿಟಲ್ ಆಲ್ಬಮ್ಸ್ ಏನು ಚೋಪುಣ ಅಂಚೆನೆ ಉಂಡು ನಾನು ಕೂಡ ನಿಕ್ಲಿಗೆ ಪಂಡೆ ಫೋಟೋ ಮ್ಯಾಗಝಿನ್ ತೋರಿಸ್ಪಾರ ಅಂಡ್ ಪಾಲರೈಡ್ ಬುಕ್ ಪಂಪಂಡೆ ಪಾಲರೈಡ್ ಬುಕ್ ಪಂಡ ಆದ ಪಂದಕ್ಕೆ ಯೋಚನೆ ಮಾಡಿಲ್ಲ. ವೇಟ್ ಲೆಟ್ ಮಿ ಶೋ ಯು. ಇವಾಗ ಕಂಡಪಟ್ಟೆ ವೆದರ್ ಫುಲ್ ಚೇಂಜಸ್ ಆದುಂಡು ಇವನ್ ಇತ್ತು ಮುಗಲಿತ್ತಿನೆಲ್ಲ ಶೆಕೆ ಒಟ್ರಸ್ ನೋಡುಂಡು. ಎಸ್ ಪಾಲರೈಡ್ ಮ್ಯಾಗಝಿನ್ ಎನ್ನ ಕೈಟುಂಡು. ಸೊ ಬೇಂಚು ಬಂದು ಬಂದಾಗ ಎಗ್ ಓಪನ್ ಹಾಕೊಂಡು ಯಾ ನಾನೆಲ್ಲ ಉಂಡು ಒಂದೊಂದು ಒಂದಾದ ಪನ್ನಿಕ್ಕೆ ಯೋಚನೆ ಮಂತೊಂದುಲ್ಲರ ಒಂದಾದ ಪಂದ್ ಪನ್ನಾಗ ಫ್ರಿಡ್ಜ್ಗೆ ಮ್ಯಾಗ್ನೆಟ್ ದಾದ ಮತ್ತೆ ಅಂಟುಂತಲೇ ಐಕ್ ನಮ್ಮ ಅಂಟರ್ ಆಪುಂಡು ಮ್ಯಾಗ್ನೆಟ್ ಕೊಡ್ತೇರು. ಸೊ ಒಂದು ನಮ್ಮ ಅಂಟರ್ ಆಪುಂಡು ಮಸ್ತ್ ಕ್ಯೂಟ್ ಆದುಂಡು ಮಿನಿ ಫ್ರೇಮ್ಸ್ ಇದು ಯಾನು ಓಲ್ ಪರ್ಚೇಸ್ ಬಂದೇನಿ ಬಂದು ಪನ್ನಾಗ. ಸೊ ಮೂರು ಪೇಜ್ ಬರೋದಂತಲೇ ರೇರ್ ಫೋಟೋ ಫ್ರೇಮ್ ಪಂಪಂಚಿನ ಈ ಪೇಜ್ ಇದ್ದು ಇದು ಮಾತ್ರ ಐಟಮ್ಸ್ ಏನು ಪರ್ಚೇಸ್ ಮಾಡಿದ್ದೆ ಇಂಕಂತೂ ಮಸ್ತ್ ಸ್ಯಾಟಿಸ್ಫ್ಯಾಕ್ಷನ್ ಫೀಲ್ ಅನ್ನದ ಪಂಪನಾಗ ಮಾತ್ರ ವರ್ಕ್ ಫಿನಿಶಿಂಗ್ ಆರಿಪಡು ಯೂನಿಕ್ ಕಾನ್ಸೆಪ್ಟ್ಸ್ ಆರಿಪಡು ನಿಜವಾದ ನೇಮ್ ಲಕ್ಕನೆ ರೇರ್ ಫೋಟೋ ಫ್ರೇಮ್ಸ್ ರೇರ್ ಆಗಿನ ಐಟಮ್ಸ್ ನಮಗೆ ಕೊರೋದಿಲ್ಲ ಆಪ್ಷನ್ಸ್ ಮಸ್ತ್ ಉಂಡು. ಸೊ ನಿಖಲ್ ಹಾಕ್ಲಿಕ್ಕೆ ನಿಖಲ್ ಮುಖ್ಯ ಪಂಪನಾಗಿ ನಿಖಲ್ ಅದನ್ನ ಯೂನಿಕ್ ಆಗಿ ಗಿಫ್ಟ್ ಕೊಡೋದು ನನ್ನ ಫ್ರೆಂಡ್ಸ್ ನಕ್ಲಿಗೆ ನನ್ನ ಬರ್ಡೇಗೆ ಯೂನಿಕ್ ಆಗಿ ಕಾನ್ಸೆಪ್ಟ್ ಗಿಫ್ಟ್ ಕೊಡೋದು ಪಂಪಂಚಿನ ಇಂಟೆನ್ಷನ್ ಇರ್ತಂಡ ದಿಸ್ ಪೇಜಸ್ ಫಾರ್ ಯು. ಸೊ ಅದನ್ನ ಕಾಂಟ್ಯಾಕ್ಟ್ ಮಂತ್ಲಿ ನಿಖಲ್ನ ಐಡಿಯಾಸ್ ಅಕಳ್ಳ ಬನ್ಲೆ ನಿಖಲ್ನ ಐಡಿಯಾಸ್ ರಿಯಾಲಿಟಿ ಕನಪು ನಂಚಿನ ಬೇಲೆನೆ ಅಗಲ್ ಮನ್ಪುಯರ್. ಥ್ಯಾಂಕ್ ಯು.